ಪ್ರೀತಿ ಮಲ್ಪೇರೆ ಅಂದೆ ಪುಟ್ಟದ್ನಾರು ಇಂಬೇರು ಮಾತೆರ್ಲಿ ಬೇರೆನೆ ಲವ್ಲಿ ಸ್ಟಾರ್ ಅಂತ ಪನ್ಪೇರು ಇಂಬೇರು ನೊಟ್ಟಿಗೆ ಒಂಚೂರು ಪಾತೆರ ಒಂದು ಬರ್ಕ. ನಮಸ್ತೆ. ನಮಸ್ತೆ. ಎಂಚಲ್ಲಾರೆ ಯಾನ್ ಮಸ್ತ್ ಸರ್ ಬಕದುಮು ಪಂಜವನಕ್ಲೆ ಪೂರ ಎಂಚ ಅಟ್ರಾಕ್ಟ್ ಮಲ್ತೊಂದಿತ್ತಾರೆ. ಯಾನ್ ಒಂಜಿ ಮಲ್ಲ ಕವಿ ಕವಿತೆ ಬರೆಪುನ ಎಂಕ ಮಲ್ಲ ವೀಕ್ನೆಸ್ ಯಾನ ಅಂಚ ಯಾನ್ ಕವಿತೆಡೆ ಯಾನ್ ಅಟ್ರಾಕ್ಷನ್ ಮಲ್ತೊಂದಿತ್ತೆ. ಪನೋಲಿ ಒಂಜಿ ಕವಿತೆ ಪನೋಲಿ ಮೌನವಾದಿಪ್ಪುನ ನಿನ್ನ ಈ ಕಣ್ಣು ವಾ ತೂದು ಮೌನಿಯಾಯ ಯಾನು ಬಾಬಾ ಓದಿಲ್ಲ ಸುರುತ ರಡ್ಡು ಸಾಲು ಅವೆಡ್ಡುಂಡು ನಿಕ್ಕೊಂಜಿ ಪಾಲು ಇಡೀ ಮುಟ್ಟ ಒಂದು 8 ಜನಕ್ಕೆ ಒಂದು ಪ್ರಪೋಸ್ ಆಗೋದು ಇಪ್ಪಾರು 8 ಜನಕ್ಕೊಂದು ಲೆಕ್ಕ ಇಚ್ಚಿ ನಾನು ಸರ್ ಈ 4 ವಸ್ತುಗಳು ನರಮನ್ನಿ ಕುಸಿಡಿಪ್ಪೇರ್ನೇ ಬಿಡಂತು. ಅವು ಒಂಜಿ ಕಾರು, ಟಿವಿ, ಮೊಬೈಲ್ ಲವ್ ನಾನು ಸರ್ ಹೊಸ ಹೊಸ ಮಾಡೆಲ್ ಬತ್ತೋಂದಿ ಅಂಜುಗಳು ಪೂರ ರಿಜೆಕ್ಟ್ ಮಲ್ತೊಂದ ದಾದ ಮಲ್ತೊಂದಿತ್ತಾರೆ ತುಲೆ ತೌತೆ ನಟ್ಟಿಕಾಯಿ ಮಲ್ಪನಾಗ ವಾ ಸಾಲಿಡ್ ತೌತೆ ಕೈಪೆಂಡು ವಾ ಸಾಲಿಡ್ ತೌತೆ ಚೀಪೆಂಡು ತುಚ್ಚಿದ ತಿನ್ನೋಡು ಇಜ್ಜಣ್ಣ ಮಕ್ಳಿಗೆ ದುಂಬೆ ಗೊತ್ತಿಪ್ಪುಡು ಅಂಚನೆ ನಮಕು ವಾ ಪೊಣ್ಣು ರಿಜೆಕ್ಟ್ ಆವು ವಾ ಪೊಣ್ಣು ಆಕ್ಸೆಪ್ಟ್ ಆವು ನಾವು ಗೊತ್ತಾಗ್ಬಿಡು. ಇನ್ನು ಬೆಸ್ಟ್ ಡೇಟ್ ಎಕ್ಸ್ಪೀರಿಯನ್ಸ್ ಎನ್ನ ಡೇಟ್ ಎಕ್ಸ್ಪೀರಿಯನ್ಸ್ ಬಂಡ ಎನ್ನೆಲ್ಲ ಬರಿಯ ಪಲ ಪನೊಂದಿಪ್ಪಲು ಇರು ಪೂರ ಊರು ತಿಗ್ಗದು ಬರ್ಪರು ಏನನ್ನು ಓಡೆಗಳ ಕೊನೋ ಪೂಜಾರಂದು ಅಂಚ ಒಂಜಿ ದಿನ ಅಲ್ಲಿ ನಾನು ಸ್ಮಶಾನ ಅನ್ನೋದು ಅವಳು ತುಯ್ಯಟ್ಟಿಗೆ ಗೊಪ್ಪೆ ಬಾಡಿಯಲ್ಲಿ ಈಟಕ್ಕೆ ಗುದಾಯ ಕೊನದು ಒತ್ತಿ ನಿಂದಿ ಯಾನ ಪಂಡೆ ತುಲ ಮರ ಇದ್ದಿ ಈಟಕ್ಕೆ ಬದಿಯ ನರಮನೆಯಲ್ಲಿ ಸೈಪೆರಿಯ ಈ ಜೀವಡುಲ್ಲ ಅವು ನಿನ್ನ ಭಾಗ್ಯ ಅಂತ ಇನ್ನು ವೀಕ್ನೆಸ್ ದಾದ ಎಂಕದಲ್ಲ ವೀಕ್ನೆಸ್ ಇಜ್ಜಿ ಪೊಂಜೋನಕ್ಲಿಗೆ ಯಾನು ವೀಕ್ನೆಸ್ ತುಲೆ ಪೊರ್ಲು ದೇವರಂತದ್ದು ಜಾಸ್ತಿ ಕೊಡ್ತೀರಿ ಐಕ್ ಈ ಸುರುತ ನೋಡ್ತಾರೆ ಲವ್ತ ಬಗ್ಗೆ ಏನು ಅಭಿಪ್ರಾಯ? ಸುರುತ ನೋಟದ ಲವ್ಲ ಸುರುತ ಬರ್ಸಲ ಒಂಜೆ ಲೆಕ್ಕ ಎಂಚ ಸರ್ ತೆಡಿಲೆ ಜಾಸ್ತಿ ಬರ್ಸ ಕಡಿಮೆ. ಜೀವನ ಮರಪಂದಿನ ಘಟನೆವು ಎನ್ನ ಜೀವಡು ಮರಪಂದಿ ಘಟನೆ ಬಂಡ ಎನ್ನ ಅಮ್ಮಿರ್ ತೀರ್ಬೋನಗ ಯಾನು ಬುಳಿತ್ತಿಜಿ ಎನ್ನ ಅಕ್ಕ ತೀರ್ಬೋನಗಲ ಬುಳಿತ್ತಿಜಿ ಎನ್ನ ಅಣ್ಣ ತೀರ್ಬೋನಗಲ ಬುಳಿತ್ತಿಜಿ ಅಂಡ ಎನ್ನ ಬುಡಿದಿ ತೀರ್ಪೋನಗ ಯಾನು ಬುಳಿತ್ತೆ ದಾನೆ ಸರ್ ದಾಯ ಬಂಡ ಅಮ್ಮಿರ್ ತೀರ್ಪು ತೀರು ದಿಪ್ಪುನಾಗ ಅಂಬೇರ್ನ ಪ್ರಾಯದಾಗ್ಲು ಬತ್ತು ಬಂಡೇರು ಬೇಜಾರ ಮಲ್ಪಡ ಯಾನುಲ್ಲೆ ಅಮ್ಮ ತೀರ್ಬೋನಗ ಅಮ್ಮನ ಪ್ರಾಯದಾಗ್ಲು ಬತ್ತು ಬಂಡೇರು ಬೇಜಾರ ಮಲ್ಪಡ ಮಗ ಯಾನುಲ್ಲೆ ಅಕ್ಕ ತೀರ್ಬೋನಗಳ ಅಂಚನೆ ಬಂಡೇರು ಅಣ್ಣ ತೀರ್ಬೋನಗಳ ಅಂಚನೆ ಬಂಡೇರು ಆಂಡ ಎನ್ನ ಬುಡದಿ ತೀರ್ಬೋನಗ ಏರ್ಲ ಬತ್ತು ಪಂಡಿಜರು ಯಾನುಲ್ಲೆ ಬುಡದಿ ಲೆಕ್ಕ ಅಂತ ಅವೇ ಒಂಚಿ ಬೇಜಾರು. ಇತ್ತದ ಜವನಿಯರಿಗೆ ದಾದ ಸಂದೇಶ ಬರ್ಪಾರು ಇತ್ತದ ಜವನಿಯರಿಗೆ ಯಾನ್ ಸಂದೇಶ ಕೊರಪನೆ ಒಂಜೆ ಫುಡ್ ಫೆಸ್ಟಿವಲ್ಗೆ ಬೋತು ನೂದು ಫುಡ್ ದ ಟೇಸ್ಟ್ ತೋದು ಇಲ್ಲಗ ಬತ್ತಿಲೆ ಕತ್ತು ನಮ್ಮ ಬಂಜಿಗೆ ಆಪನ ಫುಡ್ ಅವು ಐನು ಮಾತ್ರ ತಿನ್ನು ಬುಡಿ ತೀರ್ಬೇಕ ಪೊಸಮಿನಿ ಪಡು ನಾಡ್ದು ಕೊರೋಡು ಏರಿಯಾಗ ಸೂರ್ಯಗೆ ಟಾರ್ಚ್ ಪಾಟೊಡ್ಚಿ ಅವು ಯಾನ್ ತೂಕ ಓಕೆ ಬರ್ಪೆ.